ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆ ಲಂಚಲ್ಲರು ಮಾತೆಲ್ಲ ಸೌಖ್ಯ ಅಡಿಕ್ಲೇನು ಬಂದು ನಾನು ಕಾಲೇಜ್ ಹಿಡ್ದು ಬರುವಂತಿಲ್ಲ ಏಪಲ್ ಫೋನಾಗ ಲಾಗ್ ಮಾಡ್ತೀನಿ ಬನ್ನಾಗ ಲಾಗ್ ಮಾಡ್ಬೇಕ ಬಂದು ಸೊ ಏನು ಕೂಡ ಅಜ್ಜಿಲಕ್ಕೆ ಹೋದಿತ್ತೆ ಅಲ್ಪ ಲಾಗ್ ಮಲ್ತಜಿ ಸ್ವಲ್ಪ ಮೆಗಿಲೈತಿ ಜೊತೆಗೆ ಬಿನ್ನೇರು ಮತ್ತೆ ಇರ್ತೀವಿ ಯಾನು ಬುಕ್ಕೊಂಜಿ ತಿಕ್ಕಗ ನೇಮಾಗ ಮತ್ತೆ ಓದಿತ್ತೆ ಅಲ್ಪದ ಮತ್ತು ವೀಡಿಯೋದ ಎತ್ತಲ್ಲಿ ಬಟ್ ನೇಮದ ಮತ್ತೆ ವೀಡಿಯೋ ಪಾಡ್ನು ತಪ್ಪತ್ತ ಸೊ ಅಂಚದೆ ನಾನು ವೀಡಿಯೋ ಮಂತರೆಗೆ ಪೋಯ್ಜಿ ಅರ್ಧಂಬರ್ಧ ಆಪನ ಬುರ್ಚಿಂದ ಬುಕ್ಕ ಬಿನ್ನೇರ್ನ ಇದ್ರಂಗೆ ಲಾಗ್ ಮಂತರೆಗ್ಲ ಸರಿ ಆಯ್ಜಿ ಚೂರು ಪ್ರಾಯದಕ್ಲು ಬುಕ್ಕಗ್ಲು ಮನೆಗೆ ಇದು ಇಂತು ನಾನು ಬಂದು ಏನು ಲಾಗ್ ಮಂತಜಿ ಬುಕ್ಕಾಗ್ಲಿ ವಿವರಣೆ ಕೊರೊಂದು ಪುಲ್ಲರಿಗೆ ಟೈಮ್ ಇದ್ದೆ ಅಂಚ ಮೆಗ್ಗಿನಿ ಅಜ್ಜಿಲ್ಲಾಡ್ದು ಇಲ್ಲಾಗ ಬರ್ತದೆ ಪಣ ಚಿಕ್ಕಿನಿ ಮ್ಯಾರೇಜಿಗೆ ಬತ್ತಿತ್ತೀರಿ ಮಾಮ ಈ ರೆಸಿಡೆನ್ಸಿ ಬಂದು ಮಂಜಿ ಹೊಲಗೆ ಮ್ಯಾರೇಜಿಗೆ ಬತ್ತಿತ್ತೀರಿ ಅಂಚ ಅರ್ನೊಟ್ಟು ಮತ್ತು ನಾ ಇಲ್ಲಾಗ ಬರ್ತಾ ಬಂದಿತ್ತೆ ಸೊ ಗೊತ್ತುಜಿ ಇದು ಬರ್ತದೆ ಇದು ಚಿಕ್ಕಿನೊಟ್ಟಿಗೆ ಪೋತೆ ನಾನು ಅಂಚ ಬೈಯಾಗ ಒಂಜಿ ಲಾಗ್ ಮನ್ಪಗ ಬಂದಾಂಡು ಅಂಚ ಇತ್ತ ಲಾಗ್ ಮಾಡ್ತಾನ ಅಂಡಿ ನಾನು ಎತ್ತೊಂದು ಬತ್ತೆ ಇಲ್ಲಾಗ ನಾನು ಒಂಚು 2 ನಿಮಿಷ ನಡಪೆರದು ಎಂಕ್ಲಾಗ ಲಾಯ್ಸದಿ ಗಾಳಿ ಬತ್ತಂದ್ರೆ ಅಂಚ ಒಂದು ಕಜಾವ ಮತ್ತು ಸಾದಿಟ್ಟಂಡು ಡಂಕದ ಬುರುಂಡ ಕತ್ತಲೆ ಒಂದರ್ಕೊಂಡ ಪೂಮನಾಗ ಡಂಕದ ಬುರುಂಡ ಅಂಚ ದುಂಬೆ ಎಂಕ್ಲ ಸಾದಿ ಸರಿಜ್ಜಿ ರೋಡಾದಂಡು ಬಟ್ ಅವು ಸುತ್ತಾಂಡು ವೆಹಿಕಲ್ಡ್ ಹೋಗ್ನಾಂಡವು ಓ ಏನು ತುಜ್ಪವೇ ಬಂದಿರ್ತದ ರೋಡು ಪಂಡ ಎಂಕ್ಲ ರೋಡ ಯಾರು ತುಂಬ ಎಂಚಿತ್ತು ಸಾದಿ ಬಂದು ಕಾಡು ಸಾದಿ ಏನು ತುಜ್ಪತ್ಕೊಂಡ್ರೆ ಏತು ಕಂಟೆಂಟ್ ಉಂಡು ಯಾನೇ ಉದಾಸೀನ ಮಾಡ್ತಾನದ ಸತ್ಯ ಯಾರು ಕಣ್ಣು ಸರಿ ಅಂಡ ಹಿಂಗೆ ಟೈಮ್ಲ ದಿಕ್ಕೊಡಕ ಬುಕ್ಕ ಇಂದು ಸರಿಜ್ಜಿ ಅಂಚ ಬುಕ್ಕ ತಗೊಂಡ ಓಕೆ ಗೈಸ್ ನಾನು ಇಲ್ಲಾಗ್ಬೋದು ಏತ್ ಪಾತ್ತರ ಹಾಕೊಂಡು ಏತ್ ಲಾಗ್ ಮಾಡ್ತಾರೆ ಹಾಕೊಂಡು ಅತ್ತೆಂಪುರ ಲಾಗ್ ಮಾಡ್ತಾರೆ ಓಕೆ ಇಲ್ಲಾಗ್ಬೋದು ಅಂತಿಕ್ಲ ಬೈ ಗೈಸ್ ಮರನಿ ಕೊರ್ನಂಚಿನಂದು ಅದು ಚಾಕ್ಲೇಟ್ ತಿನ್ನೊಂದುಲ್ಲ ಏನು ಹಿಂದೆ ಮೆಹಂದಿ ಪೋಂಡು ಹೌದಾದ ಪತ್ತನ್ನು ನಿಜ್ಜಾವ ಪೋಂಡು ಗೈಸ್ ಮ್ಯಾಗಿ ಬನ್ನಾಗ ಅದಪ್ಪ ನೆಕ್ಕರೆಗೆ ಉಪ್ಪು ಪದಾತಿತ್ತೆ ಅಂಚೈನ ಉಪ್ಪುಡು ದುಃಖ ಮುಂಚಿದ ಪುಡಿ ಎಡ್ದು ಒಂದು ಚಾಟ್ ಮಸಾಲ ಬರಬಾರ್ದು ತೀತನ ನಾನು ತಿನ್ಯಾರಾಗ ಕಿತ್ತೇನೆ ಬಾಯ್ದು ನೀರು ಬರೋದನ್ನು ಬಾಯ್ ಹೇ ಗಾಯ್ಸ್ ನಾ ಒಂಚೂರು ಬೇಲಿತ್ತನವ ಒಂದು ನೀರು ರಟ್ಟೊಂದಿಜ್ಜಾನ ಅಂಚ ಫುಟ್ಬಾಲ್ಗೆ ನೀರು ಅವು ಫುಟ್ಬಾಲ್ಗೆ ನೀರು ಮತ್ತು ಅದದ ಕುಟ್ಟುದು ಹಿಡ್ದಕ್ಕ ಅವು ಚಾಲಾಂಡು ಅಂಚ ಒಂಜಿ ಕೊಡಪ ನೀರು ಕೊಂಡದು ಕೂಟುದು ಅವ ಇದಕ್ಕಿತ್ತು ಚುಚ್ಚಬಾರ್ದನ ಇತ್ತೆ ರಟ್ಟಂಡು ಅಂಚ ಎಲ್ಲ ಆಯ್ತು ನಂಗೆ ಪುರಾ ಸಂತೆ ಮೊದಲು ಅಸೈನ್ಮೆಂಟ್ ಶೀಟ್ ಪೂರ ಖಾಲಿ ಆತಂದು ಇತ್ತು ಅಸೈನ್ಮೆಂಟ್ ಸರ್ತಿ ತೊಂದರೆ ಲಾಸ್ಟ್ ಇಯರ್ ಅದ ಅಂತ ಲೋ ಗದ ಪಂಡ ಇಂಕ್ ಅಕ್ಕ ಮರಣಿ ನಾನು ತುಮಕೂರು ಓದಿತ್ತೆ ಬಂಡದ ಸೊ ಇಂಕಂದು ಅಕ್ಕ ದೆತ್ತು ಕೊಡ್ತಾನೆ ದೆತ್ತು ದೀದಿತ್ತಲ್ಲ ಅಂಚ ಕೊಣದು ಬೋಲ ಬಂಡಲು ಅಂಚ ಅದೊಂದು ತಚ್ಪವೆ ಅನ್ನೋದು ಇಂಕ ಅಕ್ಕ ದಿತ್ತಿದ್ನ ಇನ್ನು ಅಕ್ಕ ಫಸ್ಟ್ ಟೈಮ್ ಇಂಕ ಡ್ರೆಸ್ ಬೇಕು ಇತ್ತು ಗ್ರ್ಯಾಂಡ್ದು ಮತ್ತು ಒಂದು ಎಲ್ಲವ ಒಂದು ಕ್ರಾಪ್ ಟಾಪ್ ದೆತ್ತಿದ್ ನಂಗೆ ಕಾಲು ಇಂಕಲಿ ಇಂಕ ಎಡ್ಡೆಜೆಂಡ ಈ ಕಲರ್ ಉಂಬುಂಡ ಅಂತ ನೋಡವ ಗೈಸ್ ಒಂದು ಕ್ರಾಪ್ ಟಾಪ್ದ ಟಾಪ್ ಪಣ ಬ್ಲೌಸ್ ಒಂದು ಬನ್ನೋಲಿ ಸೊ ಇಂಕ ಇಷ್ಟ ಉಂಡು ಕಲರ್ ಎನ್ನಡ ಒಂಜೊಂಜಿ ಡ್ರೆಸ್ ಇಜ್ಜಿ ಕಲರ್ದ ಓಕೆ ಎನ್ನ ಫೇವ್ರೆಟ್ ಕಲರ್ಲ ಅಂದ್ರೆ ಇಂಕ ಸುಮಾರು ಉಂಡು ಪರ್ಪಲ್ ಎಡ್ದಕ್ಕ ಬ್ಲೂ ಮೆರೂನು ಪಿಸ್ತಾ ಕಲರ್ ಎಡ್ದಕ್ಕ ಲೈಟ್ ಕಲರ್ ಆಲ್ಮೋಸ್ಟ್ ಏನು ಲೈಕ್ ಮನ್ಪೆ ಎಡ್ದಕ್ಕಂದು ಇಂಕ ಇಷ್ಟ ಉಂಟು ಎಡ್ದಕ್ಕಂದು ಆಯ್ತ ವೇಲ್ ಒಡೆಗಾನ ಔಟ್ ಸೈಡ್ ಪೋನಾಗ ಪಾಡೋರಿ ಶೋಕೊಂಡತಾ ವೇಲ್ಲ ಅವ ಇಕ್ಕ ಪಾಡಿನಾಗ ಮ್ಯಾಚ್ ಸೊಪ್ಪು ತೋಚಂಡು ಈ ಕಜೆಂಟ್ ಡ್ರೆಸ್ ಗೆಡ್ಡೆ ತೋಚಂಡು ಬುಕ್ಕ ಮಾಡಿ ಪುಗ ಆರಾಮ್ಸೆ ಈಗಲೇ ಬತ್ತು ತೊಜ್ತದಲ್ಲ ಇದಕ್ಕೆ ಬೋರ್ ಇರಲಿಲ್ಲ ಇದಕ್ಕಂದು ಲಂಗ ಕ್ರಾಪ್ ಟಾಪ್ದು ನೂಲೆ ಮೇಲೆ ಕಡ್ಡೆ ಕೊಡಿ ಹಾಂ ಹಿಂಗೆ ತೊಲಿಗೆ ಚಂಡು ಒಂದು ಇಲಾಸ್ಟಿಕ್ ಹತ್ತು ಕಟ್ಟರಾಗ ಇಂಚ ಸೈಡ್ ಇಂಚಂದು ಪೂ ಟೈಪದ ಇಂಚ ಒಂದು ಟಿಕ್ಲಿಡೆ ಬಂತದ್ದು ತಲೆಗೆ ಒಂದು ವರ್ಕ್ ತಲೆಗೆ ಒಂದು ಕೈಟೆ ಬಂತು ನಾಚಿಕೊಡು ವರ್ಕ್ ಜಸ್ಟ್ ಒಂದು ಅರುವೆಗೆ ಫುಲ್ಲು ಟಿಕ್ಲಿಡ್ ಪೊಲ್ಲುದು
ತೋಜು ನನಗೆ ಗೊತ್ತಜ್ಜಿ ಎಂಚೆ ತೋಜು ನಂಗೆ ಈ ರೀತಿ ಉಂಡು ಇಂಕ್ ಇಷ್ಟ ಅಂಡ ಬಂಡ ಯಾನು ಇಂಚಿನ ಡ್ರೆಸ್ ನಾನು ದೆಪ್ಪುನವೇ ಬುಡೋಡು ಒಂದಿತ್ತೆ ಬಂಡ ಇಂಕ್ ಇಂಚಿನ ಡ್ರೆಸ್ ಒಂಜಿ ರಡ್ಡು ಸರ್ತಿ ಅನ್ ಪಾಡ್ರೆ ಇಂಕ್ ಇಷ್ಟ ಆಗುಂಡು ಬಂಡ ಗ್ರ್ಯಾಂಡ್ ಅದ ಬುಕ್ಕ ಪಾಡ್ರಾಗ್ಲ ಬಡಿಪುಂಡು ಬುಕ್ಕ ನಮಗೆ ಲೋಕಲ್ ಇಂಚ ಪುರ ಪೋನಾಗ ಟೆಂಪಲ್ ಪೋನಾಗ ಓಕೆ ಇಂಚಿನ ಪಾಡುದಿ ಅವಳ ಸೆಕೆತ್ತ ಟೈಮಲ್ಲಿ ಪಾಡ್ರಾಗ ಆಪುಜಿ ಮರಿಯಲ್ಲ ಟೈಮ್ ನೆಲ್ಟ್ ಒಯ್ತೊಂದು ಹೋಗು ನಂಚೆ ಇಪ್ಪುಂಡತ ಕೆಸರು ಮತ್ತು ಆಪುನ ಅಂಚೆ ಅರ್ಧೇರ ಮತ್ತು ಬಂಗ ಆಪುನತ ಅಂಚೆ ಆ ಟೈಮ್ಲ ಪಾಡ್ರಾಗ ಆಪುಜಿ ಅಂಚೆ ಇತ್ತೇನು ಇಂಚಿನ ಗ್ರ್ಯಾಂಡ್ ಡ್ರೆಸ್ ದೆಪ್ಪನೆ ಪುಡ್ತಿತ್ತೆ ಇಂಕ ಅಕ್ಕನೇ ನೆರೊಂದಿತ್ತಲ್ದ ಅದಂಡ ಅದಾಯಿಗ ಅಂಚಿನ ಡ್ರೆಸ್ ದೆಪ್ಪನೆ ರಗಳೆ ಆಪುಜಿ ಐನ್ ಬುಕ್ಕೆ ಪಾಡ್ನಲ್ಲಿ ಜನ ಬೋಡೆನಾತುಂಡು ಮೊರನಿ ಒಟ್ಟಿ ಕೊರಿಯೇ ಅನ್ನ ಡ್ರೆಸ್ಸನ್ನು ಮತ್ತು ಬಂಡ ಯಾನ್ ಪಾಡು ಜೊತೆ ಬುಕ್ಕ ದಾಯಿಗೆ ಇಂಕ ಬಂದು ಸೊ ಕೊರನೆ ಎಂಕ ದುಂಬಿತ್ತುಂಡು ಮರ್ಲು ಬಂಡ ಹಿಂಗೆ ಮಸ್ತ್ ಜನ ನನ್ನ ಅಕ್ಕನಾಗ್ಲು ಇರ್ದಕ್ಕ ಚಿಕ್ಕಿ ಮತ್ತು ದೆತ್ತು ಕೊರೊಂತಿರು ಬುಕ್ಕ ಏನ ಅತ್ತೆ ಮತ್ತು ದೆತ್ತು ಕೊರೊಂತಿರು ಇಂಕ ಪಕ್ಕ ಗ್ರ್ಯಾಂಡ್ ಡ್ರೆಸ್ ಬಂಡ ಮರ್ಲು ಅವ ಮಾತು ಅಲ್ಲೇ ಇತ್ತುಂಡು ಏನೋ ಯೂಸ್ ಮಾಡ್ತಾ ಇಜ್ಜಂಡು ಬುಕ್ಕ ಇಂಕ ಬೊರ್ಚಿನ ನಂಚೆ ಏನು ಬೆತ್ತಗ್ಲೆ ಕೊರಿಯೇನು ಬುಕ್ಕಂದಿತ್ತೆ ಅಕ್ಕ ಫಸ್ಟ್ ಟೈಮ್ ಹೆಂಗೆ ಕೊರೋನಾ ಅಂಚಂದೇನು ರೆಡ್ ಸರ್ಚ್ ಮಾಡ್ಬೇಕು ಬುಕ್ಕಂದುಲ್ಲ ಅಲ್ಲೇ ಇಬ್ಬು ಬುಕ್ಕ ಕರಿ ಸರ್ತಿ ಇದೆ ಕಾಲೇಜ್ ಡೇ ಡ್ರೆಸ್ಸಲ್ಲಿ ಅಲ್ಲೇ ಉಂಡು ಯಾನೇನು ಬುಕ್ಕ ಮುಟ್ಟುದುಜಿ ರೆಡ್ ಸರ್ತಿ ಬರ್ತೇವೆ ಒಂಜಿ ಜಾತ್ರೆಗೆ ಅವರ ಕಾಲೇಜ್ಗೆ ರೆಡ್ ಸರ್ತಿ ಬರ್ತೇವೆ ಉಂಡು ಪಾಡ್ದಜಿ ಬುಕ್ಕ ನನ್ನ ಎಪ್ಪು ಪಾಡುವಂದು ಹೆಂಗೆ ಗೊತ್ತು ಒಂದು ತೋಡು ಎಲ್ಲಂಜಿ ಅಣ್ಣನ ಮದಿಮೆ ಉಂಡು ರಿಸೆಪ್ಷನ್ಗೆ ಮಿನಿ ಪೋಂಡ ನೆನ್ನೆ ಪಾಡೋಡಿಜಿಂದ ಸಿಂಪಲ್ ಅದು ಹೋಗು ನಂದು ದಾತಂದು ಗೊತ್ತುಜಿ ಸೊ ಎಂಚೊಂಡು ಒಂದು ಕಮೆಂಟ್ ಮಾಡ್ತೀವಿ ಏನು ಅಕ್ಕನ ಒಂದು ದಾದ ಪರ್ಚೇಸಿಂಗ್ ಕಲರ್ ಇಂಕ್ ಲೈಕ್ ಕಂಡು ಅಂಚ ಮತ್ತು ಕತೆ ಕೈಸ್ಬೇಕ ಅಂಚ ಇಂಕ ಗ್ರ್ಯಾಂಡ್ ಡ್ರೆಸ್ ದೆಪ್ಪರೆಗೆ ಎಷ್ಟೆಜ್ಜಿ ಬಂಡ ಏನು ಅಕ್ಕನೇ ನೆರೊಂದಿತ್ತಲ್ದು ಮೂವತ್ತ ಬಂಡ ದಾಯಿ ಮರ ಐತೆ ದೆಪ್ಪ ಬುಕ್ಕಿ ಪಾಡ್ನಲ್ಲಿಜ್ಜಿ ಐರ್ತು ಆ ಗ್ರ್ಯಾಂಡ್ ಡ್ರೆಸ್ ಕೊರ್ಪು ನಂಗೆ ದುಡ್ಡುಟು ಒಂಜಿ ಮೂಜಿ ಸಿಂಪಲ್ ಟಾಪ್ ದೆತ್ತ ನಾವು ಲೋಕಲ್ ಪೋನಾಗ ಜನ ಒಡೆಯನ್ನ ಇಂಚ ಪೋನಾಗ ಪಾಡ್ರಾಗ ಹಾಕೊಂಡು ಒಂಚೂರು ಸೋಕಿತ್ತಲ್ಲ ಅಂಚಿನ ಮತ್ತು ದಾಯಿ ದೆಪ್ಪನಂತ ಲಾಸ್ಟಿಗೆ ಅಲ್ಲಿ ಹೆಂಗೆ ಕಿಂಚಿನವೇ ದೆತ್ತು ಕೊರಿಯಲು ಸೊ ಯಾನ್ ಬಿಡ್ದಿತ್ತು ದೆಪ್ಪನೇನು ಸಿಂಪಲ್ ನಾನು ದೆಪ್ಪನ ಇದ್ದಿ ಅవి ಬನ್ನದೆ 4 ವರ್ಷ ಅಂಡು ದೆಪ್ಪ ಅಂದು ನಾನು ಏಪ ದೆಪ್ಪನ ಹೊತ್ತು ಎಂಕೆ ಆಕ್ಲು ಮಕ್ಳು ಕೊರೋನಾವೇ ಅಂಡು ಯಾಕೆ ಬರೆಯಲ್ಲ ಮರಣಿ ಅಣ್ಣನ ಮದಿಮೆ ಉಂಡಲ್ಲ ಚಾಯ್ ಎಲ್ಲ ಸೀರೆ ಬತ್ತಾತಿ ಆಲೊಂಜಿ ಡ್ರೆಸ್ ಕೊರಿಯ ಹಿಡ್ದಕ್ಕೆ ಅಮ್ಮ ಒಂಜಿ ಸಾರಿ ಕೊಡ್ತೀರ ಅವಳೊಂಡು ಯಾನೊಂದಿತ್ತು ನನ್ನ ಓಲಜ್ಜಿ ಚಿಕ್ಕಿ ಒಂಜಿ ಸಾರಿ ಕೊಡ್ತೀರ ಇನ್ನು ಪೊಲ್ಲಾರ ಕೊಡ್ತೆ ಹಿಡ್ದಕ್ಕೆ ಅಣ್ಣ ಕೊರೋನಾ ಸಾರಿನ ಪೊಲ್ಲದು ಅಂಚನೆ ದೀತೆ ಕಾಸ ಹೊಡುತ್ತ ಬ್ಲೌಸ್ ಪೊಲ್ಲ ಇನ್ನಕ್ಕೆ ಒಂಜಿಗೆ 500 ಮತ್ತು ದೆಪ್ಪಿರು ನೋಡ ಕಾಸು ತಿಳಕ್ಕೆ ಏನು ಪೊಲ್ಲ ಅವನು ಕಾಸು ಆನಾಗ ಪೊಲ್ಲ ಅವನು ಪೊರಾನೆ ಕೊರಂಡ ಬುಕ್ಕ ಟೈಲರ್ ಕೊಲ್ತು ಕೊರ್ಪು ನಾನು ಅಂಚ ಅಂದಿಂದ ಅದನ್ನು ನನಗೆ ಗೊತ್ತುಜಿ ಓಳು ದೀರ್ರ ಜಾಗಿ ಜೀತ ಉಂಡು ಅದಕ್ಕೆ ಒಂಜಿ ಗೋಡ್ರೇಜ್ ಬೋಡ ಅಂದು ದೀರ ಗೋಡ್ರೇಜ್ ಇತ್ತ ಒಂಜಿ ಇಂದದ ಕಪ್ಪಾಟ್ ಬರ್ಕೊಂಡದ ಅವು ಈ ಒಂಜಿ ಡ್ರೆಸ್ ದೀಟ್ರನ್ನೇ ಬೋಡ ಅಂದು ಆತಂದುಂಡು ಅಮ್ಮ ನೀನು ಒಯ್ತೊಂದು ಫೋನಾಗನೇ ಸಾಕು ಈ ಸಿಕ್ಕಿತ್ತು ಅಂಚೆ ಲಾಗ್ ಲೆಂಟಿ ಆಗ್ಬಿಡು ಅಂಚೆ ನೀಟಾಗಿ ಮುಗಿಬ್ಬ ನೆಕ್ಸ್ಟ್ ತುಕ್ಕೈತೆ ಕಜಿಪ್ಪು ಕಡಿ ಹೊಡತೆ ಕೋರಿ ಕಜಿಪ್ಪು ಅಂಚ ಪುಳಿ ಮುಂಚಿಟ್ಟು ಕಡೆಕ್ಕ ಬಂದು ಸೊ ಕಡೆ ಪೆತ್ತೆ ನಾನು ರೆಡಿ ಮಾಡ್ಬೋದ ಮಕ್ಳಿಗೆ ಏನು ಗಡಿ ತಲೆ ತೊಚ್ಕೊಡುಂದು ಎಲ್ಲ ಇಜ್ಜದ ಕಜಿಪುದ ಬಯ್ಯಾರ್ದು ಬುಕ್ ಏನು ಲಾಗ್ ಮಂತನ ಆ ಬಂಡ ಇಜ್ಜ ಅಂದ್ ಗೊತ್ತಜಿ ಇಜ್ಜಿ ಆ ಬಂಡ ಇತ್ತೇನೆ 7 ನಿಮಿಷ ಅಂಗಡಿ ಇತ್ತದ ಡ್ರೆಸ್ ತೋಚ್ಬೋಣ ವೀಡಿಯೋನೇ ಸೊ ಓಕೆ ಗೈಸ್ ಈಗ ಏನು ಮಾಡ್ಬೆ ಬುಕ್ ಕಂಟಿನ್ಯೂ ಅಂತೆ ಗೈಸ್ ಒಂದು ಕಪ್ಸ್ ಪತ್ರತಿರು ತುಕ ಬಲನ್ನೋರ ನೀನು ಓಪನ್ ಅನ್ಪು ಬರಬಲ್ಲ ಇಜ್ಜಾತಜಿ ಎಲ್ಲ ಮಾರ ನಗಲಿಂದ ಬರುತ್ತಲ್ಲ ಅಂದಕ್ಕೆ ಬರ್ತು ಬರ್ಸಿ ಇಂದೇನು ದೇತಾನು ಲೈಟ್ ಪೇಪರ್ ಒಂದು ದೇತಾನಿಗೆ ಗೈಸ್ ಇದೆ ಎಂಕಲ ಪಪ್ಸಿಂದ ಬುಕ್ಕ ದಿಕ್ಕವ ಈ ಗೈಸ್ ಎಂಕ್ಲ ಕಬಾಬ್ ರೆಡಿ ಅಂಡ್ ಚೂರೆ ಕಬಾಬ್ ಮಂತನ ಲೆಕ್ಕದ ಒಂದು ಕೊರ್ದಾಜ್ಪುಲ ರೆಡಿ ಆತನ ನನ್ನ ಮನಸ್ಸಿಗೆ ಅಂಚ ಈ ವಿಡಿಯೋ ಎಡೆಗೆ ಏನು ಮನ್ಪುಗ ಬಂದು